ತುಲೆ ಅನ್ನಿಕ್ಲಿಗೆ ಸ್ವಿಚ್ ಕೊಡ್ಕೊರ್ರೆ ಇಂಚಿದ ರೂಮು ಬತ್ತೇನು ದಾದ ಗೊತ್ತುನಾ ಎಲ್ಲದ ಅನ್ನ ಗಾಡಿ ದುಂಬದ LIC ದೇದಿನ ಗಾಡಿ ಮುಂದೊಂಜಿದಿಲ್ಲ ಹಾಳಾದ ಕುಲ್ತು ಒಂದೇ ನಿತ್ಯ ರಿಪೇರಿ ಮನ್ಪೇನೆ ಎಂಟು ಟೈಮ್ ತಿಕ್ಕೊಂಡು ಇಚ್ಚಿ ಒಂದೇ ನಿತ್ಯನ್ನ ಮಲ್ಲ ಮಗ್ಗೆ ಬಿಡ್ಪೆ ಅನ್ಕೊಂಡು ಮರುವೈದು ಇಲ್ಲ ಬಿಸಲದ ಒಂದಕ್ಕೆ ಬೈದ್ಯಾನೆ ಮೀನು ಮಾಡ್ತೀವಿ ನೀವು ಮಟನ್ ಕೂಡ ನಂತರ ಮಟನ್ ಅಕ್ಕಿ ನಿಂಗೆ ಪುಡ ಒಂದು ಮಾರ್ರೆ ಈ ಪುಡ ಒಂದೇ ಗೊತ್ತಾ ಗ್ಯಾಸ್ ಕಾಪನಕೇನು ಗ್ಯಾಸ್ ಬತ್ತರ ಕಟ್ಟೊಂದು ಬರ್ತಿನ ಪೆಟ್ಟಿಡಿ ನಾನು ಬುಕ್ಕ ತಿರ್ತು ಕೊಡ್ದೇವಿ ಏರೆ ಹೊಡ್ತಿ ಏರೆ ಹೊಡೆ ಓಟೆಗೆ ಬಂದೊಂದು ಮರೊಂದಿಲ್ಲ ಅಲ್ಲಿಗೆ ಅಂಚ ಮೇರ್ಲ ಅಲ್ಲೇನು ಓಟೆಗೆ ಬಂದೊಂದು ಹೋಗಿಲ್ಲ ಯಾನ್ ಮೇರೆ ದಮ್ಮು ಕಟ್ಟೋದಿಲ್ಲ ದಾರೆ ದುಡ್ಡಿ ನನಗೆ ಆತ ಹಾಲು ಓಟೆಗೆ ಬಂದು ಮುಕ್ಕಲು ಓಟೆಗೆ ಅವನುಂಡು ಆಯ್ಕೆ ನೋಡೆ ನಿಕ್ಕಲ ಓಟೆಗೆ ಹೇ ಗೈಸ್ ನಮಸ್ತೆ ಮಾತೆ ಇಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನು ಯಾನ್ಲ ಎನ್ನ ಯಜಮಾನ್ರಲ್ಲ ಇಡೆಗೆ ಪೋಂದಿಲ್ಲ ಮಾರ್ಕೆಟ್ಗೆ ಹೆಂಗೆ ಕೊಂಚ ಬಿಸಲೆ ಬೋರ್ಡ್ ಪಣ್ಣದು ಬಿಸಲೆ ಅನ್ನ ಈತ ಸಮಯದ ನಿಜ್ಜಾಂಡು ಒರೆಯಾನ್ ರೆಂಟಿದೆಲ್ಲ ಡುಪ್ಪುನಾಗ ಟಪ್ಪ ಅಂದು ಕೂಡ ಐದಕ್ಕೆ ಹೆಂಗೆ ಪೋಟಿಗೆನೆ ಹಾಕೊಂಡು ಬಿಸಲೆ ಇತ್ತೆ ಟ್ರೈ ಮನ್ಪುಗಂದು ಒಂದು ಪಣ್ಣ ಒಂದು ಆತ ಫುಲ್ಲು ಅವು ಸ್ಟವ್ ಇಂಚಿನ ಆಯ್ತ ಫುಲ್ಲು ಗ್ಲಾಸ್ ತತ ಅಂಚೆ ಹೆಂಗೆ ಪೋಟಿಗೆ ಹಾಕೊಂಡು ಪುಡವಣ್ಣ ಪಣ್ಣ ರಿಸ್ಕ್ ದೇತೊಂದುಲ್ಲೇನು ಬಿಸಲೆ ದೇಪಣ್ಣ ನಾವು ಮಟನ್ದ ಬಕ ಮೀನ್ದ ಪುರ ಕಜಿಪ್ ಮನ್ಪೆರೆ ಖುಷಿ ಹಾಪುಣ ಅವು ಬಿಸಲ ದಂಡ ಬಕ ತರಕಾರಿ ದಾನ ಎನ್ನ ಕುಡಂಜುನತ ನಾನ್ ಸ್ಟಿಕ್ ಉಂಡತ ಐಟ್ ಮನ್ಪೆಲತ ಅಂಚೆನ್ ಬಿಸಲ ದೇತೊಂಡೆ ಪೋಂದಿಲ್ಲೆ ಅಂಚೆನೆ ಬಕ್ಕೊಂಜಿ ಕಡೆಗೆ ಎಂಕ್ಲ ಎನ್ನ ಒಂಜಿ ಸೈಟ್ಲ ತೂಯರ ಪೋಯರಂಡು ಅಂಚೆ ರಡ್ಡಲ ಬೇಲೆ ಎನ್ನ ಒಂಜೆಟ್ಟಿ ಮಲ್ಕೊಡಿಗೆರೆ ಏಪಲ ಎನ್ನೊಂಜಿ ಮಲ್ಲಮಗೆ ತಿರ್ತು ವರ್ಪಿ ಅಂಚಾಯ ಬರೋಂದುಲ್ಲಿ ಹಂಗೆ ಅಲ್ಪದ ಚಂದಿಪ್ಪು ಮೇರು ಪನ್ಪುಂದ ಅದು ಗೊತ್ತುನ ಏಪಲ್ಲ ಬೈಯದ ಪೊರ್ತು ನಿನ್ನ ಓಣಲೊಂಜಿ ಪ್ರೋಗ್ರಾಮ್ ದೀಪತ್ತೆ ನನ್ನೊಂಜಿ ರೆಸ್ಟ್ ಮನ್ಪೆರ ಬುಡ್ಪು ಜತ ಅಂದು ದೇಪಣ್ಣದ ಅದು ಗೊತ್ತುನ ಬಯ್ಯ ಮುಟ್ಟೆಯನ್ನು ಕಾಪುಡೆ ಹಾಕೊಂಡು ಪಣ್ಣ ಒಂಜೆ ಗಾಡಿ ಪುನತ ಮೆರಡನಿಪ್ಪು ನಾವು ಗಾಡಿ ಈಜಿನ ಎಂಡ ಗಾಡಿ ಪುನಗ ಫಸ್ಟ್ ಯಾನು ಕಾಣಬಹುದು ಎನ್ನ ಬೇಲೆ ಮಂತು ಬರೋ ನಿತ್ಯ ಇತ್ತೆ ಮೇರೆಗೆ ಕಾಪುಡ ಮಕ್ಕದಾದ ಅಂತ ಈಗ ಮೇರೆ ಪನ್ಪಿನ ನಾನು ಒಂಜಿ ರೆಸ್ಟ್ ಮನ್ಪೆರ ಬುಡ್ಪುಜೆ ಈ ಪಣ್ಣದು ದಾದಾಣಲೊಂಜಿ ಬಯ್ಯ ಪ್ರೋಗ್ರಾಮ್ ಉಪ್ಪುನದು ಪಕ್ಕಡ ಅಜ್ಜಿನಲ್ಲದ ಉಪ್ಪುನು ಎಂಗಿತ್ತೇನಿ ಅಂಜಿ ಬಿಸಲಂಜಿದೆ ಬಿಸಲಂಜಿದೆ ತೊಗೊಂಡು ಬಂದದು ಅಂಚೆ ನಾನು ತೂವಡು ಬಿಸಲ ಟಪ್ಪ ಪುಡಾಯಿದ್ದೇವೆ ಕೌಲು ಪೋಡಿಗೆ ಹಾಕೊಂಡು ಬಿಸಲದ ಪನ್ಪುನು ಅಂಡ ಬಿಸಲ ಕೆಲವದ ಎಡ್ಡೆತ್ತ ನನಗೆ ಗಟ್ಟಿತ್ತು ನನ್ನದ ಅಲ್ಲ ಅಪ್ಪುಜಿ ಅವೇನು ತೆಲಿಟ್ಟು ಪುರ ಪಾಡ್ದೊಂಜಿ ರಡ್ಡು ಮೂಜಿ ದಿನ ದೀಪೇರು ಕೆಲದಪ್ಪು ತೆಲಿಟ್ಟು ಪುರ ಅಂಚೆ ತೂಕ ಸ್ವಲ್ಪ ದಿಕ್ಕುನು ಬಣ್ಣದು ಒಂದು ಎನ್ನ ಗಾಡಿ ದುಂಬದ LIC ದೇದಿನ ಗಾಡಿ ಮುಂದೊಂಜಿದಿಲ್ಲ ಹಾಳಾದ ಕುಲ್ತು ಒಂದೇ ನಿತ್ಯ ರಿಪೇರಿ ಮನ್ಪೇನೆ ಎಂಟು ಟೈಮ್ ತಿಕ್ಕೊಂಡು ಇಚ್ಚಿ ಒಂದೇ ನಿತ್ಯನ್ನ ಮಲ್ಲ ಮಗ್ಗೆ ಬಿಡ್ಪೆ ಅನ್ಕೊಂಡೊಂದುಲ್ಲಿ ಒಂದೇನು ರಿನೋವೇಷನ್ ಮಂತದ್ದು ಯಾನ್ ಬಿಡ್ಪೆ ಬಣ್ಣದು ಒಂದೊಂದು ಬೇಗೊಂದು ಸೈಕಲ್ ಎತ್ಕೊಡ್ತು ಇಲ್ಲೇ ಒಂದು ಲ್ಯಾಪ್ಟಾಪ್ ಬಂದಿಲ್ಲ ಇಂಚನೆ ಉಂಟು ದಿತ್ತೆ ಒಂಜಿ ಗಾಡಿ ಅದು ಎನ್ನ ಗಾಡಿ ಬತ್ತಿ ಬಕ್ಕ ಮೇರೇನು ಕಾಪು ಜನ ಬಕ್ಕ ಇರೆ ಟೆನ್ಷನ್ ಅನ್ಕೋಚೇವೆ ಬಕ್ಕ ಇರೆಗೆ ಬಯ್ಯ ಮುಟ್ಟ ಕಾಪು ಜನ ಯಾನೆ ಒಂದು ಅನ್ಕೋನು ಅದಮ್ಮೆ ಬಿಸಲದ ಒಂದಕ್ಕೆ ಬೈದ್ಯಾನೆ ತಗ ಒಂದು ಬಿಸಲ ಬಟ್ಟಿದ್ದಾನೆ ಕುಡ್ಲಿ ಅಂತ ಮಲ್ಲ ಇದೆಯಾ ಬಿಸಲ ಕಪ್ಪು ಕಪ್ಪುದು ಹೌದದು ಅಂದವೇ ಮೀನು ಮಾಡ್ತೀರಿ ನೀವು ಮಟನ್ ಕೂಡ ನಂತರ ಹಾಕುವ ಮಟನ್ ಅಕ್ಕಿ ನಿಂಗೆ ಪುಡ ಒಂದು ಮಾರ್ರೆ ಈ ಪುಡ ಒಂದೇ ಗೊತ್ತಾ ಗ್ಯಾಸ್ ಕಾಪನಕೇನು ಗ್ಯಾಸ್ ಹಾಕುಣ ಸ್ಟೀಲ್ದ ಹಾಕುಣ ಒಂಚೂರು ಅಂತ ಡೀಪ್ದು ಉಂಟದಲ್ಲ ಅಂತೆ ಎತ್ತರದ wow. Hindi naman kung ano,
ಮಲ್ಲೆಜ್ಜ ಚೂರು ಮಲ್ಲೆಜ್ಜ ಸೈಜ್ ಮಾರ್ಕೆಟ್ ಅಲ್ಕೊಂಡ ದೇ ಬಂದ ಒಂತೆ ಮೆಲ್ಲಗೋಗಿ ಅರೆ ಪೊಂತೆ ಅಜ್ಜ ಅದು ಅತ್ತೆ ರಸ ಬಣ್ಣ ಮಿತ್ತು ಆಡ್ಬೋಣ ಅಂದ್ರೆ ಕೋರೆ ಎತ್ತು ರಸ ಬಣ್ಣ ಮಿತ್ತು ಮಿತ್ತು ಅರೆ ಮಿತ್ತು ಬರ್ಪಿಸಿ ಅವು ಅಲ್ಲ ಆತೆ ನತ್ತವಲ್ಲ ಅಂತ ಹೋಯ ಸ್ವಲ್ಪ ಒಬ್ಬನು ದುಬಾರಿ ಯಾವ ಈಶ್ವರ ಹತ್ತಾರ ಓಕೆ ಓಕೆ ಕತ್ತಪ್ಪ ಆಂಡು ಒಂಜಿ ಕರ ಬಿಸಲ ದೆತ್ತೊಂಡು ಒಂಜಿ ಬಿಸಲ ದೆತ್ತೊಂಡೆ ಅವ್ಲು ಒಂಜಿ ಕಡೆ ಇಟ್ಟು ಹೋದಿತ್ತ ಅಲ್ಪ ಒಂಜಿ ಬ್ಲ್ಯಾಕ್ ದೆತ್ತೊಂದಿತ್ತೀನಿ ಅವು ಎಲ್ಲಿ ಎತ್ತನು ಐದು ನೆಟ್ಟೆ ಕುಡೊಂಜಿ ಕಡೆ ಕಾಯಿನಿ ಪಾಪ ಬಂಡೆ ಬಿಸಲದೆ ಅಂಚ ಬಕ್ಕ ಈ ಮೀಡಿಯಮ್ ಸೈಜ್ ಒಂಜಿ ದೆತ್ತೊಂಡೆ ಅನ್ ಬ್ರೌನ್ ಕಲರ್ಡ್ ಅವು ಬ್ಲ್ಯಾಕ್ದ ಭಾರಿ ಶೋಕಿತ್ತು ತುಲೆ ಹೊರಗೆ ಹೆಂಗೆ ನಡೋದು ಬತ್ತದಿತ್ತ ಸ್ವಲ್ಪ ಮಲ್ಲ ಮಾರ್ಕೆಟ್ ಅಡೆಗೆ ಒಯ್ದ ತುಲೆಗೆ ನಾ ಯಜಮಾನ್ ಗೊತ್ತಿಲ್ಲ ಪತ್ತೊಂದು ಹೋಗಿಲ್ಲ ಬಿಸಲೇನು ಯಾನ್ ಮರುವೈದು ಕಮ್ಮಿ ಮರುವೈದು ನೇರ ಅಬತರ ಕಟ್ಟೊಂದು ಬರ್ಪಿನ ಪೆಟ್ಟಿಡಿ ನಾನು ಬುಕ್ಕ ತಿರ್ತು ಕೊಡ್ದೇವಿ ಏರ ಹೊಡ್ತಿ ಇರೋಡು ಓಟೆಕ್ ಬಂದೊಂದು ಮರೊಂದಿಲ್ಲ ಅಲ್ಲಿಗೆ ಅಂಚೆ ಮೇರ್ಲ ಅಲ್ಲೇನು ಓಟೆಕ್ ಬಂದೊಂದು ಹೋಗಿಲ್ಲ ಯಾನ್ ಮೇರು ದಮ್ಮು ಕಟ್ಟೋದಿಲ್ಲ ದಾರೆ ದುಡ್ಡಿ ನನಗೆ ಆತ ಹಾಲು ಓಟೆಕ್ ಬಂದು ಮುಕ್ಕಲು ಓಟೆಕ್ ಅವನುಂಡು ಆಯ್ಕೆ ನೋಡೆ ನಿಕ್ಲ ಓಟೆಕ್ ಎಲ್ಲ ಕರಬಿಸಲ್ಲ ದರಿಗೆ ಉಂಡು ಪತ್ತೊಂದೈದು ಆತು ದೂರ ಹೊಡೆದು ಪಡದ್ ಬಂದು ಮಗನ ಕರಬಿಸಲ್ಲ ದರಿಗೆ ಅಂಚಿನ ಅವಸ್ಥೆ ಆಗಿ ಬಲ ಬಿಸಲೆ ಬಸ್ ಹಾವಲೆ ಬಾ ಇಂಗ್ಲೇನ್ ಕೂಡ ಎದ್ಕೊಂಡ್ರೆ ಇಮ್ಮೆನೆ ಬರ್ತೀನಿ ನಮಗೇನೆ ಬರ್ತೀನಿ ಎಲ್ಲಿಯ ಮಗೆ ಫುಲ್ ಬಿಸಿ ಈಗ ನನ್ನ ಏಪರ ಕಾಲೇಜ್ ಸ್ಟಾರ್ಟ್ ಆಗ್ತಿದ್ದೀನಿ ನಾನು ಕಾತೊಂದಿಲ್ಲ ದೇ ಗೊತ್ತುನ ಇಡೀ ದಿನ ಇಟ್ಟೆ ಲಕ್ಕುನೇ ಜೈ ಆಗ ಸೈಕಲ್ ಅಂತದಲ್ಲ ತುಲೆಗೆ ಅಲ್ಪನೇ ಉಂಡು ಇಮ್ಮೆನೆ ಬಿಡ್ಪಿನಿತ್ತೆ ಸೈಕಲ್ ಎಂಚಲ ಇಲ್ಲಗ ಬತ್ತಪ್ಪ ದೇವರೇ ಬಲ ಮರುವೈದೆ ತೊಂಡೆ ಒಂತೆಪ್ಪು ನೈಟ್ ನೂತೈವ ಪಂಡಿರು ಏತು ನೂದದಾದ ಉಂಡಾಯ್ತು ಮರುವೈ ಐಕ್ ಯಾನ್ ಬಕ್ಕದಾದ ಗೊತ್ತುನ ಪ್ರಾಯದ ಅಜ್ಜಿ ಇತ್ತೀನಿ ಬಕ್ಕ ಪಾಪ ಪ್ರಾಯದಕ್ಕೆಲ್ಲ ಚರ್ಚೆ ಪೆರ್ಲೆಡ್ಡೆ ಅಜ್ಜಿ ದಯ ಗೊತ್ತುನ ನಮ್ಮ ಇತ್ತೆ ತೂಲೆಗೆ ಓಲ್ಲ ಪಿಜ್ಜಾ ಪೂರ ತಿಂದ್ರೆ ಪೋನಾಗ ಅವ್ಲು ಏತು ಬಿಲ್ಲಾಂಡಲ್ಲ ನಮ್ಮ ಕಣ್ಣು ಮುಚ್ಚಿದು ಕೊರ್ಪ ಮಲ್ಲ ಮಲ್ಲ 5 ಸ್ಟಾರ್ ಹೋಟೆಲ್ ಪೂರ ಉಂಡತ್ತ ಏತು ಬಿಲ್ಲಾಂಡಲ್ಲ ಕಣ್ಣು ಮುಚ್ಚಿದು ಕೊರ್ಪೇರು ಒಂದು ಪೂರೆಲ್ಲ ಸರ್ವೇ ಸಾಮಾನ್ಯ ಇಂಚ ಅವೇ ರೋಡ್ ಸೈಡ್ ಇಡ್ಪುರ ಪಾಪ ಇತ್ತಿನಕ್ಲನ ಅವೇನು ಐಟೆಲ್ಲ ಬಾರ್ಗೇನು ಅನ್ಪುನು ಅಂಚ ಐಕ್ ಯಾನ್ ಬಕ್ಕ ಆರ ಅಜ್ಜಿ ಅದ ಪ್ರಾಯದ ಅಜ್ಜಿ ಮಾರೊಂದು ಇತ್ತೀನಿ ಬಕ್ಕ ಯಾನ್ ಕುರಿ ಅಂಡ ಮೇರ್ ಪನೊಂದುಲ್ಲೇರು ಒಂತೆ ಉಂಡೊಂದು ಪನೊಂದುಲ್ಲೆ ಐಟ್ ಮರುವೈ ನೂದುಗೆ ಅಂಚ ಓಕೆ ಫ್ರೆಂಡ್ಸ್ ನಿಕ್ಲಿಗೆ ಒಂಜಿ ಸ್ವಿಚ್ ಕೊಡ್ಕೊಪ್ಪೆ ನಿಕ್ಲಿ ಇಜ್ಜಿ ನಾನು ಶುಕ್ರವಾರ ಮಟ್ಟ ಕಾಪಾಡತ್ತ ನಿಕ್ಲು ಒಂಜಿ ಸ್ವಿಚ್ ಕೊಡ್ಕೊರ್ಪೆ ನಿಕ್ಲಿಗೆ ಬಕ್ಕ ಏನು ಶುಕ್ರವಾರದಾನಿ ಎನ್ನ ಫುಲ್ ಮ್ಯಾನಿಫೆಸ್ಟೇಷನ್ ದಾನಿ ಉಪ್ಪುಂಡು ಆನಿ ಖಾಲಿ ಕುಲೋಂದಿ ಅನ್ನಿಕ್ಲಿಗೆ ಐತನೆ ಪನ್ಪೇನ ಆ ದಿನ ಒಂಜಿ ನೀ ಸ್ವಿಚ್ ಕೊಡ್ಕೊರ್ಪೆ ಓಕೆ ತುಲೆ ಅನ್ನಿಕ್ಲಿಗೆ ಸ್ವಿಚ್ ಕೊಡ್ಕೊರ್ರೆ ದಿಂಚಿದ ರೂಮು ಬತ್ತೇನು ದಾದ ಗೊತ್ತುನ ಕೆಲದಕ್ಕೂ ಪೂರ ಮಸ್ತ್ ಜನ ಒಂದು ಎಜುಕೇಷನ್ ಆದ ಜಾಬ್ಗೆ ಸರ್ಚ್ ಮಂತೊಂದುಲ್ಲೇರು ಜಾಬ್ಗೆ ಟ್ರೈ ಮಂತೊಂದುಲ್ಲೇರು ಏರ್ ಪೂರ ಜಾಬ್ಗೆ ಸರ್ಚ್ ಮಂತೊಂದುಲ್ಲ ತುಲ ಆಲ್ರೆಡಿ ಲಾಸ್ಟ್ ಟೈಮ್ ನಾನು ನಂಬರ್ ಕೊಡ್ದಿತ್ತೆ ಸ್ವಿಚ್ ಕೋಡ್ ನಂಬರ್ ಕೊಡ್ದಿತ್ತೆ ಇನ್ನಿಲ್ಲೊಂಜಿ ಸ್ವಿಚ್ ಕೋಡ್ ನಂಬರ್ ಕೊರೊಂದುಲ್ಲೆ ಏರೆ ಪೂರ ಜಾಬ್ ಆತಜಿ ತುಲೆ ಅಕುಲೊಂಜಿ ಮುಂದೇನೊಂಜಿ ಟ್ರೈ ಮನ್ಪುಲೆ ಈ ಒಂಜಿ ನಂಬರ್ನು 817340 ಉಂದೇನು ಪ್ರತಿದಿನ 11 ಸಲ ಚಾಂಟ್ ಮನ್ಪುಡು ಪ್ರತಿದಿನ 11 ಸಲ ಈ ನಂಬರ್ನು ಇಂಚ ಬನ್ನೋಡು 817340 ಉಂದೇನು ಪ್ರತಿದಿನ 11 ಸಲ ಚಾಂಟ್ ಮನ್ಪುಡು ಏತು ದಿನ 21 ದಿನ ನೆಟ್ ನಿಕ್ಲಿಗೆ ಚೇಂಜಸ್ ಬರ್ಪುಂಡು ಐಡ್ದಕ್ಕ ನಿಕ್ಲಿಗೆ ಏತು ಜನ ಪುರ ಪಂಡ ಒಂದು ಕೆಲವದ ಕಡೆ ಇಟ್ಟು ಅಪ್ಲೈ ಮಂತದ್ದು ಪೇರು ಗೌರ್ಮೆಂಟ್ ಜಾಬ್ಗೆ ಐಕ್ ನಿಕ್ ಪುರ ಆಟೋಮೆಟಿಕ್ ಅದು ಮಿರಾಕಲ್ ಟೈಪ್ ನಿಕ್ಲಿಗೆ ಆಯ್ಕಲ್ನ ಕಾಲ್ ಫಾರ್ ಬರ್ಪುಂಡು ತೂಲೆ ಚೇಂಜಸ್ ಗೊತ್ತಾಪು ನಿಕ್ಲಿಗೆ ಮಾತ್ರ ಒಂದೇನು ಮನ್ಪುನಾಗ ಈ ಸ್ವಿಚ್ ಕೋಡ್ದ ಚಾಂಟ್ ಮನ್ಪುನಾಗ ನಿಕ್ಲು 100% ಬಿಲೀವ್ ದಿಲೆ ಟ್ರಸ್ಟ್ ದಿಲೆ ಯೂನಿವರ್ಸದ ಮಿತ್ ಕಂಪ್ಲೀಟ್ ಆದ
ಸರೆಂಡರ್ ಮಂತದ್ದು ಟ್ರಸ್ಟ್ ಮಂತದ್ದು ಈ ಒಂಜಿ ನಂಬರ್ ಕೊರ್ನೇನು ಚಾಂಟ್ ಮನ್ಪುಲಿ ಖಂಡಿತವಾದ್ಲ ರಿಸಲ್ಟ್ ಬರ್ಪುಂಡು ರಿಸಲ್ಟ್ ಬತ್ತಿ ಬಕ್ಕ ಎನ್ನನೇ ಒಂಜಿ ವಿಡಿಯೋ ಬತ್ತ ಬಲ್ನೆ ಎಸ್ ಎಂಕ್ಲೆಗ್ ರಿಸಲ್ಟ್ ಬತ್ತನ ಬಣ್ಣದ ಬಲ್ನೆ ಓಕೆ ಸೊ ಅಂಚ ಬಕ್ಕ 319 ಲಂಚಿನೆ ಎಡ್ಡೆ ಮಿರಾಕಲ್ ನಂಬರ್ ರಿಸ್ಟ್ ಅಲ್ಪ ಬ್ಲೂ ಇಂಕಡ್ ಬರೇಣ ಐಟುಲ ಮಿರಾಕಲ್ ಅವಂದೆ ಪೋಪುಂಡು ಬಕ್ಕ ಯಾನು ಫ್ರೈಡೇದ ದಿನ ಯಾನು ಮ್ಯಾನಿಫೆಸ್ಟೇಷನ್ ದ ಸ್ವಿಚ್ ಕೋಡ್ ಏಂಜಲ್ ನಂಬರ್ಸ್ ದಾದ ಲಾ ಆಫ್ ಅಟ್ರಾಕ್ಷನ್ ದ ಬಗ್ಗೆ ಬಕ್ಕ ಹೆಚ್ಚಿನಕ್ಲು 369 ಟೆಕ್ನಿಕ್ ದ ಬಗ್ಗೆ ಕೇನೊಂದಿಲ್ಲ ಯಾನು ಒಂಜಿ ತಿಂಗಳೊಡ್ದಿಂಜಿ ಪನ್ನೊಂದಿಲ್ಲ ಆಂಡಲ ಹೆಚ್ಚಿನಕ್ಲಿಗೆ ಗೊತ್ತೊಂದಿಜ್ಜಿ ಹೆಚ್ಚಿನಕ್ಲು ಇನ್ಸ್ಟಾಗ್ರಾಮ್ ಬತ್ತ ಕೇನೊಂದುಲ್ಲೇರು ಐಕ್ಯಾನು ಬಕ್ಕ ಹೆಚ್ಚಿನಕ್ಲಿಗೆ ಫೆದರ್ಸ್ ದ ಒಂಜೊಂಜಿ ಕಲ್ಲಡ್ ಫೆದರ್ಸ್ ಪೂರ ದಿಕ್ಕು ತೂಯರ ತಿಕ್ಕೊಂದುಂಡಿಗೆ ಅವು ಪೂರ ಏಂಜಲ್ಸ್ ದ ಒಂಜೊಂಜಿ ಸಿಂಬಲ್ಸ್ ನಿಕ್ಲೆಗ್ ಏಂಜಲ್ಸ್ ಉಂಡತ ಗಾರ್ಡಿಯನ್ ಆದುಂಡು ನಿಕ್ಕಲ್ನೊಟ್ಟಿಗೆನೆ ಉಂಡು ಪಂಡದ ಐತ ಅರ್ಥ ನಿಕ್ಲೆಗ್ ಏಂಜಲ್ಸ್ ನಂಬರ್ ಪೂರ ತೂಯರ ತಿಕ್ಕಂಡ ಅತ್ತ ನನ್ನ ಬಟರ್ಫ್ಲೈಸ್ ಫೆದರ್ಸ್ ಪೂರ ತೂಯರ ತಿಕ್ಕಂಡ ನಿಕ್ಕುಲು ಮ್ಯಾನಿಫೆಸ್ಟೇಷನ್ ಜರ್ನಿಗೆ ಏರ್ ಪೂರ ಜೈದರ್ತುಲ ಅಕ್ಲೆ ಪೂರ ಒಂದು ಪೂರ ಸಿಂಬಲ್ಸ್ ತಿಕ್ಕೊಂಡು ನಿಕ್ಕುಲು ದಾಲ ಪೋಡಿಚ್ಚಿ ನಿಕ್ಕುಲು ಅವೇನು ತೂನಗ ಥ್ಯಾಂಕ್ ಯು ನ್ಯೂಸ್ ಒಂದು ಪಾಲನೆ ಬಕ್ಕ ಪ್ರತಿ ಒಂಜಿ ಹ್ಯಾಪಿನೆಸ್ ತಿಕ್ಕನಾಗಲ್ಲ ನಿಕ್ಲು ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ನ್ಯೂಸ್ ಥ್ಯಾಂಕ್ ಯು ನ್ಯೂಸ್ ಒಂದು ಪಾಲನೆ ಅಪಗ ನಿಕ್ಲೆಗ್ ಬಕಲಾತ್ ಹ್ಯಾಪಿನೆಸ್ ಬಕಲಾತ್ ಸಕ್ಸಸ್ ತಿಕ್ಕೋಂದೆ ಪೋಪುಂಡು 369 ಟೆಕ್ನಿಕ್ ಉಂಡತ್ತು ಎತೋ ಜನಕ್ಕೂ ಕೆಲದಕ್ಲಿಗೆ 25 ದಿನ ಬರ್ಪುಂಡು ಕೆಲದಕ್ಲಿಗೆ 35 ಡೇಸ್ ಇಡ್ ಬರ್ಪುಂಡು ಕೆಲದಕ್ಲಿಗೆ 45 ಡೇಸ್ ಇಡ್ ಬರ್ಪುಂಡು ಓಕೆ ಸೊ ಏರೆಗೆ 21 ಡೇಸ್ ನನ್ನಲ್ಲ ಬೈಜಿತ್ತುಲೆ ಅಕುಲು ಅಲ್ಪಡ್ದೆ ಕಂಟಿನ್ಯೂ ಮನ್ಪುಲಿ ಅಲ್ಪಡ್ದೆ ಕಂಟಿನ್ಯೂ ಮನ್ಪುನಾಗಲ್ಲ ನಿಕ್ಲೆಗ್ ಚೇಂಜಸ್ ಬರ್ಪುಂಡು ಖಂಡಿತವಾದ್ಲ 45 ಡೇಸ್ ದ ಉಳ್ಳಾಯ್ಡೆ ಬರ್ಪುಂಡು ನಿಕುಲು ತೂದು ಫಾರ್ ಎಕ್ಸಾಂಪಲ್ ಎತೋ ಜನ ಎನ್ನ ಕಮೆಂಟ್ಸ್ ಇಡ್ ಬರ್ತದ ಪಂತೆತ್ತುಲ ಎಂಕ್ಲೆಗೆ ಈಕ್ ದಿನ ಬೈದಿನ ಪಂಡದು ಸೊ 100% ರಿಸಲ್ಟ್ ಬರೋಡನೆ ನಿಕುಲು ಪಾಸಿಟಿವ್ ಅದೇ ಥಿಂಕ್ ಮನ್ಪೋಡು ಬಕ್ಕ ಒಂದು ನಿಕುಲು ನೋಟ್ಸ್ ಬರೆಯಲಕ್ಕ ಬರೆಯಂದು ಪೋಂಡ ಎಫೆಕ್ಟ್ ಆಪು ಜಂಚ ಮಸ್ತ್ ಜನತ ಕ್ವಶನ್ ಕೇಂದೇರು ನಿಕುಲು ಅವೇನು ಪೂರ ಯಾನು ಎನ್ನ ಒಂಜಿ ಎಲ್ಲಂಜಿದ ಫ್ರೈಡೇದ ಒಂದೇಟು ಆನ್ಸರ್ ಮನ್ಪುವೆ ಅಂಚೆನೆ ನಿಕ್ಲೆಗ್ ದಾದಾಂಡಲ ಕ್ವಶನ್ ಕೇಂದ್ರ ಇತ್ತನಾಂಡ ತುಲೆ ಡಿಸ್ಪ್ಲೇಡ್ ಎನ್ನ ಇನ್ಸ್ಟಾಗ್ರಾಮ್ದ ಐಡಿ ಪಾಡ್ದೇನು ಈ ಒಂಜಿ ಐಡಿಗೆ ಅಲ್ಪ ಬತ್ತದು ಫಾಲೋ ಕೊರ್ಲಿ ಇನ್ಸ್ಟಾಗ್ರಾಮ್ ಫಾಲೋ ಕೊಡ್ದು ನಿಕ್ಲ ಹೆಂಚಿನ ಕ್ವಶನ್ ಉಂಡು ಅಲ್ಪ ಎಂಕ್ ಕ್ವಶನ್ ಕೇನೆ ಯಾನ್ ಖಂಡಿತವಾದಲ್ಲ ನಿಕ್ಲೆ ರಿಪ್ಲೈ ಮನ್ಪೆ ಎತೋ ಜನ ಎಂಕ್ ಇನ್ಸ್ಟಾಗ್ರಾಮ್ ಕ್ವಶನ್ ಕೇನೇರು ಪ್ರತಿವರೇನ ಆನ್ಸರ್ ಕ್ವಶನ್ಗೆ ಯಾನ್ ಆನ್ಸರ್ ಮನ್ಪೇನು ಓಕೆ ಇನ್ನಿತ ವಿಡಿಯೋ ಐತೆ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚಿ ಅಂಚೆನೆ ಇರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರ್ನೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.